Luck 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 ಯಾವ ತಿಂತಿನ ಜಾಸ್ತಿ ತಿಂದ ಮಂಜಿ ತಿಂತು luck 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 ಈಲ ಲಕ್ ಈಲ ಲಕ್ ನೀಲ ಈಲ ಲಕ್. ಇದು ಬಡ ಬಡ ಬೂರ್ವೇರ್ ಮಾತ ಸತ್ಯ ಅಂತ ಮಡಲ್ ತಾಂಡಿದ್ದು. ಮಾರ್ಕ್ ಬರ್ಬಾವ. ಧರ್ಮಗು ವನಸ್ ಬೆಂದಿನಡಿಯ. ಎಂಕ್ ಮೇಲೆ ಗಮ್ಮದ. ಪೋಂಡ್ ಪೂರ ಪೋಂಡ್. ಫ್ರೆಂಡ್ಸ್, ತೂಲೆ ಎಂಕುಲು ಐನ್ ಜನ. ಸಾರಿ ಸಾರಿ ಸಾರಿ. ಒಂದು ಲೂಡಲ್ಸ್, ಒಂದು noodles noodles yeah. Noodles. ಬೊಕ್ಕ ಯಾನ್ ನೂಡಲ್ಸ್. ಒಮ್ಮೆನ ಮಂಡೆಗೆರ ಮರ್ತು ಬಾರ್ತೀರಾ. ಲೂಲರ್ಸ್. ಎಡ್ಡೆ ಬ್ಲೂಪರ್ ಒಂದೊಂದು ಅಲ್ಪ. ಲೂಲರ್ಸ್. Noodles. Hello guys, welcome back to the new vlog. So ನಮ್ಮ ಇನ್ನಿ ಕೂಡ ರಿಪೀಟ್ ಮಲ್ತು ಕೂಡ ಒಂಜಿ ಚಾಲೆಂಜ್ ಮಲ್ತೊಂದುಲ್ಲ. So flip and eat challenge ಇನ್ನಿ ಕೂಡ ಮಲ್ತೊಂದುಲ್ಲ ರೀ ಅದು. ಸೊ 2.2 ಮಲ್ಪುಗ. ಮಲ್ಪುಗ. ಸೊ ಇನಿ flip and eat 2.0 ಮಲ್ತೊಂದುಲ್ಲ ನಮ್ಮ ರಡ್ನೇ ಪಾರ್ಟ್. ಎರಡನೇ ಪಾರ್ಟ್. ರಡ್ನೇ ಪಾರ್ಟ್. ಹೊಸ ಜನ ಉಂಡು ನೀನು ಬ್ಲೆಸ್ಟನ್ ನೀನು ಮಲ್ತೊಂದುಲ್ಲ ಈ. ಯಾನು ಇಲ್ಲ. ನೀನು ಮಲ್ತೊಂದುಲ್ಲ, ನೀನು ಕಲ್ತೊಂದುಲ್ಲ. ಕಲ್ತೊಂದುಲ್ಲ. ಮೂಲೊಂಜಿ ಡಾಕ್ಟರ್ ಉಂಡು. ಡಾಕ್ಟರ್ ಹತ್ತು ಮನೆ. Nursing. Nurse ಮಾರ. ಸರಿ, ಇನ್ನು ಹೊಸ ಜನ ಚಾಲೆಂಜ್ ಏಳು ಜನ ಚಾಲೆಂಜ್ ಹೊಸದ್ದು. ಐದು ಜನ ಇತ್ತು. ಸೊ ಇನಿ ಐದು ಜನ ಮೊಟ್ಟ ಮೊಟ್ಟ ಹೊಸ ಜನ ಉಲ್ಲೇರು ಚಾಲೆಂಜಿಗೆ. ಸೊ ಬಲ್ಲಿ ಮಾತಿರೇನು ತೋಪ ಇನಿಕ್ಲಿ. ಇನಿ ಹೊಸ ಜನ ಕುಲ್ಪುರ ಒಂದು ಮೊರೆ ಇತ್ತು ಕ್ಯಾಮರಾ ಮ್ಯಾನ್. ಇನ್ನು ನಮ್ಮ 2.2 flip and it ಒಂದು ಇತ್ತ ನೊಟ್ಟಿಗೆ ಇತ್ತು ಬ್ಲೆಸ್ಟಾನೆ. ಇಲ್ಲೊಂದು ಕೂಡ ಒಂಜಿ ಹೊಸ ಜನ. ಹಾಂ, ಫನ್ ಫನ್ ನೀನು ಕೊರು ಇಂಟ್ರೊಡ್ಯೂಸ್ ಕೊರು. ನೀನು ಬಗಲ್ರಿ ಅದು ಪಾತಿರ್ತದೆ ಪಾತಿ. ಇಂಟ್ರೊಡಕ್ಷನ್. ಪನ್ ಪನ್ ಈ ದಾದ ಮಲ್ತೊಂದುಲ್ಲ, ದಾದ ಕಲ್ತೊಂದುಲ್ಲ. ಒಂಜಿ ಪೊಣ್ಣು ನಾಡೋಡಿಗೆ ಸಿಂಗಲ್. ಇಡಿದೆ ಬೈದ ಧರ್ಮ ತಿಂದ್ರ ಬೈದಿನ. ಒಂಜಿ ಕಾಲು. ಒಂದು ಕೂಡ ಒಂಜಿ ಹೊಸ ಜನ ನಮ್ಮ ಜಾಸ್ವಿ. ಉಂತ್ಯ. ಲಾಮ ಲಾಮ ಬನ್ನಿ ಲಾಕ ಲಗಡಿ. ಇನ್ನಿತ ಚಾಲೆಂಜ್ ಐಟಮ್ ಮೂಲುಂಡು ನೆತ್ತೋಲ ಸಸ್ಪಿದ ಓಪನ್ ಮಲ್ದಿತ್ತೇನೆ, ಓಪನ್ ಮಲ್ದಿತ್ತೇನ ಅಥವಾ ಟ್ರಾನ್ಸ್ಪರೆಂಟಾ ನಿಕ್ ದಾದ ತೋದು ಒಂದೊಂದು ಐಟ್ ಇಂದೆ ಗೈಸ್. ನೆತ್ತೋಲ ಐಟಮ್ ದಾದ ಅಂದೆ. ಯಾನ್ ಪನ್ನಿ ಪನ್ ಪ್ರೂಫ್ ಏನು ಉಂಡಿತ್ತು. ಬೊಕ ಒಂದು ಮೊಬೈಲ್ ini ಕರ್ಮ ಬದ ಒಂದೆ. ಅವ್ ಎನ್ನ ಮೋನೆ ತೂತು ಜತ್ತ. ಸೌಂಡ್. ಸೌಂಡ್. ಸೊ ಗೈಸ್ ದಾದ ಅಂದೆ ಬಾ. ಸೊ ಗೈಸ್ ದಾದ ಐಟಮ್ ಉಂಡು ನಿಕ್ಲೆ ಇದೊಂತೆ ಬರ್ತೇ ಗೊತ್ತಾಪುಂಡು. ಪೂರ ಪ್ರಿಪೇರ್ ಮಲ್ತು ಚಾಲೆಂಜ್ ಸ್ಟಾರ್ಟ್ ಮಲ್ಪ. ಸೊ ಗೈಸ್ ಮತ್ತೆ ರೆಡಿ ಆತ್ರಿ. ನಮ್ಮನ್ನ ಕ್ಯಾಮರಾಮ್ಯಾನ್ ಸುರುಕಿ ಮತ್ತೆ ತಿಂದು ಮತ್ತೆ ಕುಲ್ದಿ ಸುಮ್ಯಾಗ ತಿಂದ್ರಿ. ಬೊಕ್ಕ ಹೆಂಗ್ ದಿಕ್ಕುಜಿ ವಿಡಿಯೋ ಸ್ಟಾರ್ಟ್ ಬೊಕ್ಕ ತಿಕ್ಕುಜಿ ಬೊಕ್ಕ. ತಿಕ್ಕು ಗೊತ್ತುಂಡ ಐಕಿ. ಸೊ ಇತ್ತ ಐಟಮ್ ದಾದ ನಿಕ್ಲೆ ತೋಪಾವೆ. ಈ ಕಬಾಬ್ ಪರೋಟ ಹಿಂಗ್. ಯಾನೆ ಕೊಟ್ಟು. ಯಾನ್ ಬೊಲ್ತದ ಅಂತ ಪೊರ್ಲು. ಸೊ ನಮಗೆ S P log ನಿಲ್ಲಡುಲ್ಲ. So first log ಅದಾಗ ಫಸ್ಟ್ ಫ್ಲಿಪ್ ಇಟ್ಲ ಶೂಟ್ ಮಾಡಿದ ಮೂಲಿ. ಸೊ ಇತ್ತ 2.2 ಶೂಟ್ ಮಾಡ್ತಂದಲ್ಲ ಮೂಲಿ. ನೆಕ್ಸ್ಟ್ 3.0. ನೆಕ್ಸ್ಟ್ 3.2 ಬರ್ಪುಂಡು ಬರ್ಪೇರ್ ಸನ ಎರಡು ತಿಂಗಳು ಕೂಡ ಅರ್ಪು ನಾನು. ನಿಕೆಲ್ಲ ಇಂಚನೆ ಮಕ್ಕಳು ಸಬ್ಸ್ಕ್ರೈಬ್ ಉಂತ್ಯ ಇತ್ತು ಮಕ್ಕಳು ಇಂಚನೆ ಸಬ್ಸ್ಕ್ರೈಬ್ ಲೈಕ್ ಕೊಂಡ ನಮ್ಮ ಕ್ಲಿಪ್ ಅಂಡ್ ಇಟ್ಟು ವಾರ ವಾರ ಮಲ್ಪುವ. ವಾರ ವಾರ ಆಯ್ ಧರ್ಮ ತಿಂತಿ ಬರ್ತದೆ ವಾರ ವಾರ ಮಲ್ಪ. ಕ್ಯಾಮರಾ ಒತ್ತು ಅಣ್ಣ ಅರ್ಜ ಅದಲ್ಲ ಕ್ಯಾಮರಾ ಒತ್ತು. ಸೊ ನಿಲ್ಲಿಗೆ ಏನಾದ್ರು ಐಟಮ್ ದಾದ ಅಂದು ರಿವೀಲ್ ಮಲ್ಪೆ. ಗೈಸ್ ಇನ್ನಿತ ಐಟಮು ಕಬಾಬ್ ಪ್ಲಸ್ ನೂಡಲ್ಸ್. ಪೋಯಿ ಸಲ ಇಟ್ಟು ಫ್ರೈಡ್ ರೈಸ್ ಇತ್ತು. ಈ ಸಲ ಚೂರು ಬಂಗ ಉಂಟು ತಿಂದ್ರು ನೀನು ಬಂಗ್ ತಿಂದ್ರು ಬಂಗ ಮಾರ ಶೇ. ಬೊಕ ಕಬಾಬ್. ಸೊ ಈತ ಐಟಮ್ ಉಂಡು. ಸೊ ನಮ್ಮ ಇದಂತೆ ಪೊರ್ತು ಬಡ್ದು ಚಾಲೆಂಜ್ ಸ್ಟಾರ್ಟ್ ಆಲ್ಬೇಕು. ಒಂಜಿ ರಡ್ಡ್ ಮೂಜಿ. Cameraman get out. ನಾನು ಅವರೇ ಪೋತೆ ಬಾಟ್ಲಿ ಕಂಡು. ನಾನು ಪೋತಿ ಅವ ಐನ್ ಮೂಲೊಂಜಿ ಆಜಿ. ಸೊ ಆಜೆ ಐನ್ ಜನ ಟೋಟಲ್. ಈ ಪಿದೆ ಅತಿ ಪೋಯ್ ಅಂಚಿ ಪೋಯ್. ಅಣ್ಣ ಉಂದೆ ನಿನ್ನ ಮೊಬೈಲ್ ಮತ್ತೆ ನನ್ನ ಕ್ಯಾಮರಾ ಶೂಟ್ ಮಲ್ಪ ಮಲ್ಪ ಸೀದಾ ಹೋದ ಮಲ್ಪ. ಸೊ ಬಲಿ ಚಾಲೆಂಜ್ ಸ್ಟಾರ್ಟ್ ಮಲ್ಪುಗ. So guys challenge ಮಾತ್ರ ರೆಡಿ ಆತಂದ್ರೆ ನೂಡಲ್ಸ್ ಕಬಾಬು ಬಾಟ್ಲಿ ಬೊಕ್ಕ ನಾಲ್ಕು ಪ್ರಾಣಿ. ಏನನ್ ಸೇರಿದ ಐದು ಜನ ಪ್ರಾಣಿಲು. So flip and eat 2.0 start ಆವೊಂದುಂಡು. ಸೊ ಬಲಿ ಸ್ಟಾರ್ಟ್ ಮಲ್ಪ. Get ready for the entertainment. Friends, ಯಾನ್ ಫಸ್ಟ್ ಫ್ಲಿಪ್ ಮಲ್ಪೆ ಎಸ್ ಪಿ ಲಾಕ್ಸ್ನ ಗಡ್ಡೆ ಹಿಡ್ದು ಸ್ಪೂನ್ ರೆಡಿ ಉಂಡು. ನೆಕ್ಸ್ಟ್ ಯಾವ? ಹಾಂ ಓಕೆ. ಸಿ ಮರ್ಯಾದೆ ಹೋಲ್. Pratap start Pratap kebab attack the kebab leg piece. ಬೇಗ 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 ಬೇಗ. ಧರ್ಮಗು ವನಸ್ ಬೆಂದಿನಡಿಯ. ತಿಕ್ಕು ತಿಕ್ಕುಡೆ ಪ್ರತಾಪ್. ಈ ಸರಿ ಪಾಡು. ಯಾನಂಡ ಇದು ಹೊತ್ತು ಖಾಲಿ ಆಯ್ತು ಮಾರೆ ಅರ್ಧ. ಸೆಲ್ವಿನ್ ಯಾನ್ ಬೊಡ್ಪುಜಿ ನಿಕ್ಕು. ಏ ಬ್ಲಸ್ಟ್ ಅಂದ ತಿಕ್ಕರವಲ್ಲಿ. ಪೋ ಲಕ್. ಬ್ಲಸ್ಟ್ ಅಂದ ಅನ್ಲಕ್. ಇಪ್ಪಡಿ ಇಪ್ಪಡಿ ಇಪ್ಪಡಿ. ಇದು ಅವು ಬಾಯಿ ಬಣ್ಣ ಮಾತ್ರ ಎಪ್ಪರ. ಪೋ ಅಣ್ಣ ಪೋ. ಆ ಈಗ ಬಾಯಿಲ್ಲ ಮಾಡ್ತೇ ಮಾರೆ ಕಬಾಬ್ಗೆ ಸಾವು. ಆ ಕಬಾಬ್ ತಿನ್ಪೋ ದುಮ್ಮು ನಿಕ್ಕು ಬಾಡಿತ್ತೇನೆ ಮಾರೆ. ಆಯ್ತು ಬಿಡೋಡ್ಸಿಯಾ. ಏ ತಿಕ್ಕೊಡೆ ತಿಕ್ಕೊಡೆ ಒಂದು ಮೋಸ ಅವ. ಆ ಸರ್ ಮುಂದೆ ಸಲ. ಒಂದು ಅದನ್ನ ಪೋಯ. ಏ ವಿಕಿ ಕಬಾಬ್ ಕಟ್ಟ ಬೇಡ. ಇವೆಲ್ಲ ಲಕ್ಕಿ ಓಪನ್. ಚೆಕ್ ಪಟ್ಟಿತ್ತು. ಕೆರುವ ಮಗ್ಗ. ಪೋ ಎಲ್ಲ ಗೆರ್. ಲಕ್ಕ ಲಕ್ಕ. ಅಯ್ಯೋ ದೇವಾ. ಏ ಬ್ರೋ ಬ್ರೋ. ಅಣ್ಣ ನಿನ್ನ ಪಿಂಗ್ ಒಂದು ಹೊರ. ತಿಕ್ಕಿನ ಒಂಜಿ ಮಾರೆ. ಏ ಕಬಾಬ್ ಖಾಲಿ ಅಣ್ಣ ಮಾರೆ. ಈ ತಿನ್ನಾಲ್ ಮಾರೆ. ಅಣ್ಣ ಬಲ ಬಲ. ಚಲ್ವೆ ನಿಕ್ ತಿಕ್ಕುಜಿ. ಮಿಕ್ಲ. ಅಯ್ಯೋ ಏರ್ನ ಸ್ಪೂನ್ ತೆಪ್ಪಲೆ. ಯಾಮನ ಸ್ಪೂನ್ ಕಾಡ್ರಿ. ಲಾಮ ಈ ಲಕ್ಕಿ ಲಕ್ಕಿ ಬಿರಲ್ಲ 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 ಮಸ್ತ್ ತಿಂದ್ರಲ್ಲಿ ದೇವ ಎಡ್ಡ. ಮಾರ್ಕ. ಸಿ ಇತ್ತ ಯಾಮ ಒಂದು ಫಾರ್ಮ್ ಅಲ್ಲಿ. ಏ ಮೆಲ್ಲ ಮೆಲ್ಲ ಮೆಲ್ಲ. ತಿಕ್ಕು ತಿಕ್ಕು ಮೆಲ್ಲದೆ ಮೆಲ್ಲ. ಮೆಲ್ಲ ಮೆಲ್ಲ ಬೋರ್ಡ್. ಮೆಲ್ಲ ರಾವ್ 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 ರಾವ್. ಮೆಲ್ಲ ಮೆಲ್ಲ ಬೋ ಮೆಲ್ಲ ಬೋ. ಅಪ್ಪ. ಪೋಂಡ್ ಪೂರ ಪೋಂಡ್. ಲಕ್ಕಿ ಜನ. ಇಲ್ಲ ಪೋ. ಎಂಚಿನ ಫಸ್ಟ್ ಚಾನ್ಸ್ ಐದು ತಿನ್ನೊಂದುಲ್ಲೆ. G G. ಜಾಸ್ವಿನ್ ಜಾಸ್ವಿನ್ ನಿಕ್ ತಿಕ್ಕೋಜಿ. ಬ್ರೋ. ಯಾನಮ್ನೆ ದಕ್ಕಿನ ಆಗಿದ್ದು. ಚಲ ತಿಕ್ಕಂಡ. ಮೆಲ್ಲ ಮೆಲ್ಲ. ಪೋ ಪೋ ಪೋ. ಮೀನ್ ಇರಲ್ಲ ತಿಂದ್ರೋಡು ಪೂಜೆ ಮಾರೆ. ಆಯಲ ತಿನ್ಪುಜಿ ಬೇಕಾದ್ರೆ ನಾ ಬಂದಿದ್ದೇನೆ ಆಯಲ ತಿನ್ಪುಜಿ. ಯಾಂದ ತಪ್ಪು ಗೊತ್ತಾರನ. ಮೆಲ್ಲ ಮೆಲ್ಲ ಓ ಅಣ್ಣ ಸೈತ್ ನಮ್ಮ ಸಿ ಪಿ ಆರ್ ನೋವು ಕಾಸಾಯ್ಬ ಮೋರೋ ಕಾಯಿ. ಧರ್ಮಗು ವನಸ್ ಬೆಂದಿನಡಿಯ. ಸೈತ್ ನಮ್ಮ ಸಿ ಪಿ ಆರ್ ಅವನಿಗೆ. ಉಂತ ಉಂತವು. ಸಮಸ್ಯೆ ಉಂಟು ಹುಷಾರು ಹೊಡಿಕ್. ಲಕ್ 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 ಲಕ್. ಇತ್ತ ಪ್ರತಾಪ್ ನಮ್ಮ ಬುಗಿ ಮೇಲೆ ಲೆಕ್ಕ ತೋಜೊಂದಿಲ್ಲ. ಒಂಜಿ ಕಬಾಬ್ ಅಪ್ಪ ಕಡ್ತದೆ. ತಿಂಗ್ ಕೊರ್ದು ಪೋಯ್. ಯಾಂದಿ. ಪೋಯಾ. ಸದೇ ಬೈ. ಪೋ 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 ಪೋ. ಅಯ್ಯೋ ದೇವಾ. ಪೋ. ಬಾಟ್ಲಿ ಚೇಂಜ್ ಮಾಡ್ಪಡಿ ಮಾರು ತಪ್ಪಣ್ಣ. ನಮ್ಮ ಡ್ಯಾಡಿ. ಮಾರೆ ಮಾರ್ಕ್ಗೆ ಜಾಸ್ತಿ ಇಕ್ಕುನು. ಮಾರ್ಕ್ ಇಲ್ಲಡು ಪ್ರಾಕ್ಟೀಸ್. ಮಾರ್ಕ್ ಯಾನ್ ಯಾನ್ ಇತ್ತ ತಿನ್ಪೆ. ಇಲ್ಲ ಬೋದು. ದೇವರೇ ಪೋಂಡ. ಇವ್ದಾನೆ ಇಲ್ಲಿ ಪಾತ್ರೆ ನಿಕ್ಕೆ. ಪಾತ ಅಂದಿಲ್ಲ ಓಡೆ. ಶಾಕ್ ಹಿಂಗ ತಿಕ್ಕಣ ದೊಜ್ಜಿ. ಆಯ್ನ ಬಂಜಿಡು ಆ. ಪಾಡಿ ಅತ್ತ. ಪಡೆತ್ತ ಬೆಲಾಡ್ನ ಬಿದ. ಆಯ್ ಪನ್ನೆ ಬನ್ನಿ ದೇವರಿಗೆ. ಈತ ಪೋತುವ ಈತ ಪೋತುವ ಆಯ್ ಗುಂಜಿ ಪಿರ ಕಡ ಬಿಡು ಆ ಕಡ ಬಿಡು ಬುಡು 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 ಮಾಡೆ. I ಬೇಗ ಬೋಲ ಹಿಂಗ. ಆಯ್ ಮಿಕ್ಸಿಂಗ್ ಇಪ್ಪಾಡು. ಆಯ್ ಮಿಕ್ಸಿಂಗ್ ಡೇಟ್ ಪಾಡ. ಅಲ್ವಿನ್ ಇನ್ನು ಅಡೆ ಬರ ಎಡ್ಡೆ ಐತಿ. ಎక్కడ ದಿಕ್ಕುದಿಲ್ಲ ಮಾರ ಎಲ್ಲು ನಲ್ಲ ದಕ್ಕರ. ಜಾಸ್ವಿನ್ ವಾ ಅಂತೆ ಬ್ಲಸ್ಟನೆ ಬಾರಿ ಟ್ರೈ ಮಾಡ್ತಂದು. ಪಾಪ ಮಾರೆ ಆ ಇಂಚ ಜೆತ್ತು ನಾತಿ ಬೇಗ ಈ ಲಕ್ ಬಿಡು ಆಲ್ ಪ್ರೈಸ್. ಪಾಡಿ ಪಾಡಿ ಪ್ರತಾಪ್. ಬಲ ಬಲ. ಇಲ್ಲಿ ಗ್ಯಾಪ್ ಕಮ್ಮಿ ಉಂಟು ಅಲ್ಪ ಅವಂತೆ ಇಂಚಿದಿ ಹೊಡಿತೀನಿ. ಶಾ. ಓ ಉಲ್ಟಾ ಅಂಡಿಯ. ಮಾರ್ಕ್. ಶರಣ್ ಪೋತು ಇತ್ತೆ. ಶಾರು. ಈ ಪೋ ಬೇಗ ತಿನ್ನ. ಬಟ್ ನಾನು ಬೊಡ್ಡು ನೀನು. ಜಾಸ್ವಿನ್ ಆಪುಜಿ ಅಲ್ಲಿ ನಿನ್ನೆ. ಒಂದೇ ಬರ್ತದೆ ಬರ್ತದೆ. ಜಾಸ್ವಿನ್ ಯಾನ್ ಬರ್ಪೇವ. ಮಿರಾಕಲ್ ಆಗುತ್ತೆ. ನಾನು ನಸೀಬು ಕೆಡಿದಿತ್ತು. ಆಯ್ ಒಂಜಿ ಇಂಚಿನ ಮಲ್ಪುನ. ಎಂಕೆಲ ಪಾಯಿಂಟ್ ಇತ್ತೆ ಹೋಯ್ತು. ನಿಕ್ ಲೇಟ್ ಅಣ್ಣ. ಆ ಲಕ್ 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 ಯಾವ ತಿಂತಿನ ಜಾಸ್ತಿ ತಿಂಡ ಮಂಜಿ ತಿಂತು ಹೋಗು ಲಕ್. ಲಕ್. ಲಕ್ ಈಲ ಲಕ್. ಈಲ ಲಕ್. ನೀಲ. ಈಲ ಲಕ್. ಪೂರ ಬಲೇವ. ಇದು ಬಡ ಬಡ ಬೂರುವಾರ ಮಾತ ಸತ್ಯ ಅಂತ ಮಡಲ್ ತಾಂಡಿದ್ದು. ಮಾರ್ಕ್. ಆರೇ ಬೂರಂದತ್ತ ಮಾರ್ರೆ. ಬರ್ಬಾವ. ಹ್ಮ್ ಇಲ್ಲ ಪೋ. ಎಲ್ಲ ಎಲ್ಲೇ ಬಲ. ಇಲ್ಲ ಈ ಸೈಕಲ್. ಆಯ್ತಲ್ಲ ಆಯ್ತಲ್ಲ ಆಯ್ತಲ್ಲ. ನೀನೆ ಇವಡೆ ಹೋಯ್ನಿಲ್ಲ. ಅಯ್ಯೋ. ಈಗ ಜಾಸ್ವಿನ್ ಗಮ್ಮತ್ತ. ಎಂಕು ಮೇಲೆ ಗಮ್ಮದ. ಬಾರ್ಜಲ್ಲಿ ಜುಂಡಿ. ಬರ್ಪೇ ಒಪ್ಪಿ. ಏರಿಯಾ. ಆಯ್ತು ತಿನ್ಪುನ ಇಟೇ ಉಲ್ಲೆ ಸೈತ್ ತಿಂಡು. ಚೆಕ್ ಕೊಟ್ಟಿತ್ತು. ಜಾಸ್ವಿನ್. ಆಗ ತಿಕ್ಕು ನಿಜ ಬಾರ್ಪುನ್. ಉಂತಾವ್ ಆಗ ಹೋಗ. ಒಮ್ಮೆ ಮಂಡೆಗೆರೆ ಮರ್ತು ಬಾರ್ತೀರಾ? ಉಂಟು ಬರ. ಇತ್ತೆ ಪ್ಲಸ್ ಬೋಪೆ ಪೋ ಗೊತ್ತಿದೆ ನಿಂಚೆ. ಕ್ಯಾಮರಾ ಮ್ಯಾನ್ ನಾಲ್ಕು ಅರಬಾರ್ದು. ಇಲ್ಲಿ ಭಯಂಕರ ಫಾಸ್ಟ್ ಒಂದು. ಸತ್ತು ಹೋತ್ನಿ. ಬದಿಕಿ. ಉಂತಾವ್ fine get lost. Get lost. ತಿರ್ಪೆ ಮಗ್ಗ. ಈ ಕಾಸು ಕೊಡಿ ತಿಗಲಕ್ಕೆ ಹಾಕಿದೆ. ಇತ್ತೆ ಇಲ್ಲ ಗುರು. ಪೋ ಪೋ ಪೋ. ಸಿ. ಡೈಲಾಗ್ ಇದಕ್ಕೆ ಪೋ ಬಂದ್ರ ಯಾಮ. ಆಯ್ ನನ್ನ ಬಾಪು ಹೆಂಗ್ ಗೊತ್ತುಂಟು ಬತ್ತಿನ ಇಲ್ಲಾಡು ಇನ್ನು ಫುಲ್ ನೈಟ್ ಆಗಿ ಒಬ್ಬ ಒಂದು. ಲಕ್. ಇನಿ ಲಕ್ ಪೋ ನೋಡಿ. ನೆಕ್ಸ್ಟ್ ಟೈಮ್ ಬರ್ಪುನ. How are you? Fine. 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 Get lost. ಪೋ ಪೋ ಪೋ. ಫಿನಿಶರ್ ಉಂಬೆ ಆಯ. ತಿರ್ಗಾವ್. ಆ ನಕ್. ಇಲ್ಲ ನಕ್ ಇಲ್ಲ ನಕ್. ಸೊ ಗೈಸ್ ಚಾಲೆಂಜ್ ಕಂಪ್ಲೀಟ್ ಆದ್ರೆ ಸೊ ಇನ್ನಿಲ್ಲ ಫಿನಿಶ್ ಮಾಡ್ತೀನಿ ಯಾನಿ. ಒಂದು ಎರಡು ಅಂತ ಬ್ಯಾವರ್ಸಿ ಪ್ಲೇಟ್ ಮಾತ್ರ. ನಕ್ಕೆಲ್ಲ ಆಯೆಗೆ ಅಂತ. ಯಾನ್ ಯಾನ್. ವಾನಮ್ನೆ ತಿಂತರ್ದುಲಿ ಪ್ರಾಣಿಲೆ. ಮಗ ಈಲ ಇದ್ದ ಈಲ ಇದ್ದ ಇದ್ದ. ಈ ಮಲ್ಲ ಪ್ರಾಣಿ ಈಯೆ ಜಾಸ್ತಿ ತಿಂತಿನ ಇಲ್ಲ ಈಯೆ. ಸೊ ನಾನು ಅಂತೆ ಪೂರ ಕ್ಲೀನ್ ಮಲ್ಪರ ಕ್ಲೀನ್ ಮಲ್ತ್ ಬೊಕ್ಕ ದಿಕ್ವ. ಆರು ಕಾಸು ಬಾಪರಿಗೆ. ಬಂದಲ್ಪಿಯ. ಸೊ ಗೈಸ್ ನಮ್ಮನ್ನ ಚಾಲೆಂಜ್ ಕಂಪ್ಲೀಟ್ ಆಂಡ್ ಸೊ ಇನ್ನಿತ ಚಾಲೆಂಜ್ ಮಸ್ತ್ ಎಂಜಾಯ್ ಮಲ್ದ. ಸೊ ನೂಡಲ್ಸ್ ಕಬಾಬ್ ಇತ್ತು. ಸೊ ಗಟ್ಟಿ ತಿನ್ನೋ ತಿಕ್ಕಂಡು ಸೊ ಚಾಲೆಂಜ್ ಫುಲ್ ಕಂಪ್ಲೀಟ್ ಆದರೆ ಬಲಿ ಬಾಕಿ ದಾಖಲೆ ಎಕ್ಸ್ಪೀರಿಯನ್ಸ್ಗೆ ನಾಕ್ಲೆ ಎಂಚ ಆಂಡ್ ಲಾಮ ಎಂಚ ಆಂಡಿ. ಎಡ್ಡೆ ಇತ್ತು. ಎಡ್ಡೆ ತಿನ್ಬಂಡು. ಎರಡ್ಲ ನೂಡಲ್ಸ್ ಲಾ ಕಬಾಬ್. ನೂಡಲ್ಸ್ ಕಬಾಬ್. ರೇಟಿಂಗ್ ರೇಟ್ ಹಾ ಎಡ್ಡೆ ಇತ್ತು ಫ್ಲಿಪ್ ಆ್ಯಂಡ್ ಬಾಟಲ್. ಹಾಂ ಪನ್. Thank you. ಇನ್ನು ಸಾವ. ಎಡ್ಡೆ ಇತ್ತು ಎಕ್ಸ್ಪೀರಿಯನ್ಸ್ ಫಸ್ಟ್ ಟೈಮ್ ಎಕ್ಸ್ಪೀರಿಯನ್ಸ್ ಬಾರಿ ಎಡ್ಡೆ ಅಂಡ್. ಇಂಚಿ ತುಪ್ಪ ಇಂಚಿ ತುಪ್ಪ. ತೂಕ ನನ್ನ ಎಂಚಿನ. ಓ ಫ್ರೈಡ್ ರೈಸ್. ನೂಡಲ್ಸ್ ಮಾರೆ. ಹಾಗೆ ಎಂಚಿನ ತಿಂತೆ ಅವಲ ಗೊತ್ತಿಲ್ಲ ಮಾರೆ. ಫ್ರೈಡ್ ರೈಸ್ ನೂಡಲ್ಸ್ ಹೋಗೋದು ಮಾರೆ ಗುಡ್ಡ ಫ್ರೈಡ್ ರೈಸ್ ಅನ್ಪಿಯಾ ಫೀಲ್ ಆಗ್ತಾರೆ ಅರ್ನ ಎಕ್ಸ್ಪೀರಿಯನ್ಸ್ ಪನ್ಪೀರಿ ಪನ್ ಮಾರೆ ಅಬೇ. ಎಕ್ಸ್ಪೀರಿಯನ್ಸ್. ನಾನು ಗೊತ್ತಾಗ್ತದೆ ನಿಮಗೆ ಎಕ್ಸ್ಪೀರಿಯನ್ಸ್. ಅಲ್ಲ. ಎಕ್ಸ್ಪೀರಿಯನ್ಸ್ ಭಾರಿ ಎಡ್ಡೆ ಇರ್ತದೆ. ಸೊ ಇದು ಎಂತ ಪೂರ ಜನ ಎಡ್ಡೆ ತಿಂಡ್ರ ದಿಕ್ಕದುಂಟು ಬಾಟ್ಲಿ ಚೇಂಜ್ ಆಗ್ತದೆ. ಬಾಟ್ಲಿ ಪೂರಕಲ್ಲ ಉಂತಿನ ತಮಾರೆ ಬಾಟ್ಲಿ ಬಿರಿ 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 ಉಂತೀನಿ. ಬಾಟ್ಲಿ ಉಂತೀನಿ. ಕನತನಿ ಯಾನು ಬಾಟ್ಲಿ ಅಂಚ ಉಂತೋಡೆ. ಅಂದ್ ಕಮ್ಮಿ ತಿನ್ನಿ ಇಲ್ಲಿ. ನೀವು ಮಲ್ಲ ಇಜ್ಜಿ ಗೊಬ್ಬುನ ಮೈನ್. ಸೊ ಖುಷಿ ಆಂಡ್, ಗಮ್ಮತ್ ಆಂಡ್. ಏ ಪಾಡ್ ಮಾರೆ, ಎನ್ನದ? ಸೂಪರ್ ಎಕ್ಸ್ಪೀರಿಯನ್ಸ್. ಇಂಚ ಕುಡ ಬೋಟ್ ಅಂಡ ಮಲ್ಪುಗ. ಸೊ ಗೈಸ್, ಚಾಲೆಂಜ್ ಮಾತ ಕಂಪ್ಲೀಟ್ ಆಂಡ್. ಸೊ ಆಗ ನಾಲ್ಕು ಎಕ್ಸ್ಪೀರಿಯನ್ಸ್ ಬಂಡೇರು. ಸೊ ಇಂಚನ್ ಚಾಲೆಂಜ್ ಇಲ್ಲಿ ನನ್ನ ಬೋರ್ಡ್ ಉಂದಾಂಡ ಕಮೆಂಟ್ ಮಲ್ತು ಪನ್ಲಿ. ಖುಷಿ ಆನದ ಮಾತಿರಿಗ್ಲ? ಬಾರಿ ಖುಷಿ ಆಂಡ್. ಸಮಾಧಾನದ? ಅಂದ. ಸೊ ಗೈಸ್, ನಿಕುಲ್ಲ ವೀಡಿಯೋ ಎಂಜಾಯ್ ಮಲ್ತಿ ಪರಂದಿನ್ವೆ. ಸೊ ವೀಡಿಯೋ ಎಂಜಾಯ್ ಮಲ್ದಾರಂದಂಡ ವೀಡಿಯೋ ಲೈಕ್ ಮಲ್ಪಲಿ. ಅಂಚೆ ನಿಕುಲ್ಲ మన ಚಾನಲ್ ಹೊಸದ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಪಲಿ ಅಂತ ಈ ವಿಡಿಯೋ ಎಂಡ್ ಮಲ್ತಂದುಲೆ. Thank you so much for watching. Take care and bye bye. Peace.